ನಮ್ಮ ನೀರುಳ್ಳಿ ನೆಡ್ಡೆ ಮತ್ತು ಫ್ರೈ ಮಾಡ್ಬೋದು. ಯಾವಂತ ನೀರುಳ್ಳಿ ಅವು ನಮ್ಮ ತೆತ್ತಿನ ರೆಡಿ ಮಾಡಿದ ತೆತ್ತಿನ ಕಟ್ ಮಾಡ್ತಂದಿಲ್ಲ. ಹಾಯ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ವ್ಲಾಗ್. ಇನ್ನಿ ನಮ್ಮ ಒಂಜಿ ರೆಸಿಪಿ ಮಲ್ತೊಂದಿಲ್ಲ. ಅದಾದ ಪಂಡ ಎಗ್ ಮಸಾಲ ರೆಸಿಪಿ ಮಲ್ತೊಂದಿಲ್ಲ. ಬಲೆ ಸ್ಟಾರ್ಟ್ ಮಲ್ಪುಗ ರೆಸಿಪಿ. ಎಸ್ ಏರ್ ಮಾತ ಏನ ವೀಡಿಯೋಸ್ ತೊಂದಿಲ್ಲರ ಅಕಲು ಕಡೆಮುಟ್ಟ ಈ ವಿಡಿಯೋ ತೂಲೆ ಎಗ್ ಮಸಾಲ ರೆಸಿಪಿ ಸ್ಟಾರ್ಟ್ ಮಲ್ಪುಗ. ಲಾಸ್ಟ್ ಮುಟ್ಟ ತೂಲೆ ವಿಡಿಯೋ ಬಲೆ ಸ್ಟಾರ್ಟ್ ಮಲ್ಪುಗ. ಎಸ್ ನಮಕ್ಕಿತ್ತೆ ಫಸ್ಟ್ ಎಗ್ ಮಸಾಲ ಮಲ್ಪೆರೆ ತೆತ್ತಿ ಬೈಪಾದ ರೆಡಿ ಮಲ್ತೀವಿ. ಒಂದ ಬೈಪಾದ ತೆತ್ತಿ ರೆಡಿ ಆಗ್ತಂದು ಫಸ್ಟ್ಗೆ ನಮ್ಮ ಗ್ಯಾಸ್ ಆನ್ ಮಲ್ಪುಗ. ಗ್ಯಾಸ್ ಆನ್ ಮಾಡ್ತಂಗ ಇದು ఒక ತವ್ವ ದೀವೊಂದುಲ್ಲೆ ತವ್ವ ಐತೆ ದೀಕ. ಎಸ್ ಗೈಸ್, ಇತ್ತನೆಕ್ ನಮ್ಮ ಎಣ್ಣೆ ಪಾಡ್ಗ ತಾರದ ಎಣ್ಣೆ ಪಾಡೊಂದುಲ್ಲೆ. ತಾರದ ಎಣ್ಣೆ ಪಾಡೊಂದುಲ್ಲೆ. ಎಣ್ಣೆ ಶೋ ಎಣ್ಣೆ ಚೂರು ಬೆಚ್ಚಾಡು ಎಣ್ಣೆ ಕಾಯೊಂದುಂಡು. ಇದಕ್ಕೆ ನಮ್ಮ ಇತ್ತೆ ನೀರುಳ್ಳಿ ಪಾಡ್ಗ. ನೀರುಳ್ಳಿ ರೆಡಿ ಮಾಡ್ತೀವಿ ಒಂದೇ ಪಾಡ್ಗ. ನೀರುಳ್ಳಿ ಪಾಡೊಂದಿಲ್ಲ. ನೀರುಳ್ಳಿ ಚೂರು ಎಡ್ಡೆ ಕಾಯೋಡು. ನಮ್ಮ ನೀರುಳ್ಳಿ ಎಡ್ಡೆ ಮತ್ತು ಫ್ರೈ ಮಲ್ಪೋಡು. ಯಾವಂತ ನೀರುಳ್ಳಿ ಅವು ಕೆಂಪು ಕಲರ್ ಬರೋಡು. ಲಾಯ್ಕ್ ಅದು ಒಂಜಿ ಫ್ರೈ ಆಗೋಡು ನೀರುಳ್ಳಿ. ಇದಕ್ಕಿತ್ತೆ ನಮ್ಮ ಟೊಮೆಟೊ ಬೊಕ್ಕ ಲತ್ತು ಮುಂಚೆ ಮೂಡ್ತೀವಿ ನಾವು ಪಾಡ್ಗ. ಟೊಮೆಟೊ ಬೊಕ್ಕ ಲತ್ತು ಮುಂಚೆ ಒಂಟ ಪೊರ್ತು ಕಾಯಾಡು. ಒಂಟ ಪೊರ್ತು ಬೇಯಾಡು. ನಮ್ಮ ಇತ್ತೆ ಬಫತ್ ಪೌಡರ್ ಪಾಡ್ದು ಬಂತೊಂದುಲ್ಲ. ದಯಪಂಡ ಬಫತ್ ಪೌಡರ್ ಆ್ಯಕ್ಚುಲೈಟ್ ಮಂಜಲ್ದ ಪೊಡಿ ಬೊಕ್ಕ ಎಡಮಿಂಚದ ಪೊಡಿ ಪೂರ ಐತೆ ಮಿಕ್ಸ್ ಉಪ್ಪು ನಿರ್ದಾಕ್ರ ಬಫತ್ ಪೌಡರ್ ಡೈಟ್ ಟೇಸ್ಟ್ ಬರ್ಕೊಂಡು ಅದಕ್ಕೋಸ್ಕರ ಮುಂಚಿದ ಪೊಡಿ ಚೂರು ಪಾಡ್ನಿ ಚೂರು ಉಪ್ಪು ಪಾಡಿ ದಯಪಂಡ ಉಪ್ಪುದ ಐಟ್ ಬಫತ್ ಪೌಡರ್ ಬರ್ಕೊಂಡು ಅದಕ್ಕೋಸ್ಕರ ಈಗ ಜಾಸ್ತಿ ಅಂದ ಅದಕ್ಕೋಸ್ಕರ ಟೇಸ್ಟ್ ಹಾಕಿದ್ದು ಉಪ್ಪು ಹಾಕೊಂಡು ಅದಕ್ಕೋಸ್ಕರ. ತೆಂದೆಕ್ ಇತ್ತೊಂಜಿ 5 ಮಿನಿಟ್ಸ್ ಆತುಂಡು ದೆತ್ತೆ ತಂದು ದೆಪ್ಪುಗ. ಇತ್ತಂದೆಕ್ ದಾದ ಅನ್ಕೊಂಡು ಮಂಡ ಇದೆಕ್ ಒಂಜಿ ಗ್ಲಾಸ್ ನೀರು ಮಿಕ್ಸ್ ಮಾಡ್ತುಗ. ಮಿಕ್ಸ್ ಮಾಡ್ಕೊಂಡು
ಇಂದ ಅರ್ಧ ಗ್ಲಾಸ್ ದಾತ ನೀರು ಯಾವು ಮಿಕ್ಸ್ ಮಾಡ್ಕೊಂಡು ಬಿಟ್ಟು ಎಡ್ಡೆ ಅದು ಕೊದಿ ಓಡುವಂತೆ ಐದು ಬೊಕ್ಕ ನಮ್ಮ ಬಫತ್ ಪೌಡರ್ ಮಿಕ್ಸ್ ಮಾಡ್ತೀವಿ ನೆಕ್ ಇದಕ್ಕಿತ್ತೇನು ಬಾಯ್ ಮುಚ್ಚೊಂದು ಇತ್ತೊಂದು 15 ನಿಮಿಷ ಆತಂಗೆ ತಂದೆ ತಂದು ದೆತ್ತೊಂದಿಲ್ಲ ಕೊದಿ ಒಂದು ಉಂಡು ಇದಕ್ಕಿತ್ತ ನಮ್ಮ ಬಫತ್ ಪೌಡರ್ ಕೊಟ್ಟಿಗೆ നമ്മുടെ ബഫത്ത് പൗഡർ ഉണ്ട് ബഫത്ത് പൗഡർ പാടുക ഉണ്ട് പാടുക മിക്സ് ಮಾಡ್ಕೊಂಡಿಲ್ಲ ಬಫತ್ ಪೌಡರ್ ಮತ್ತು ಬಾಯಿ ಮುಚ್ಚಲ ದೀಕ 15 ಮಿನಿಟ್ಸ್ ಬಿಡ್ಕ ಮತ್ತು ನಮ್ಮ ತೆತ್ತಿನ ರೆಡಿ ಮಲ್ದಿನ ತೆತ್ತಿನ ಕಟ್ ಮಾಡ್ತೊಂದಿಲ್ಲ ಇಂಚ ಪೀಸ್ ಕಟ್ ಮಾಡ್ತೊಂದಿಲ್ಲ ಜೊತೆ ಬಾಯಿ ದೆಪ್ಪುಗ ರೆಡಿ ಆಗ್ತಂದು ಅಡ್ಡ ಕುದ್ದಿದ್ದು ಡ್ರೈ ಆಗ್ತಂದು ಮತ್ತು ನಮ್ಮ ಅಂದಕ್ಕೆ ಪೀಸ್ ಮಲ್ದಿನ ಎಗ್ಗನ್ನು ಪಾಡ್ಗ ಪೀಸ್ ಮಲ್ದಿನ ಎಗ್ ಪಾಡೊಂದಿಲ್ಲ ಬ್ರೈನಾಗ ಚೂರು ತೆತ್ತಿ ಕುಡದಿನ ಹಿಡ್ದ ಹತ್ರ ಚೂರು ಅದು ಕರೆಕ್ಟ್ ಬೈಜ್ಜಿ ಪಾಡೊಂದಿಲ್ಲ ಎಸ್ ಇತ್ತಂದೇನು ಮಿಕ್ಸ್ ಮಾಡ್ಕಲ್ಲ ಮಿಕ್ಸ್ ಮಾಡ್ಕೊಂಡಿಲ್ಲ ಎಲ್ಲ ರೆಡ್ಡೆ ಬೈದು ನಿಮಿಷ ಬಾಯಿ ಮುಚ್ಚಲ ಮುಚ್ಚಿಗ ಅಪ್ಪ ನಮ್ಮ ರೆಡಿ ಹಾಕೊಂಡು ಎಸ್ ನಮ್ಮ ಎಗ್ ಮಸಾಲ ರೆಡಿ ಆಗ್ತಂದು ಸ್ವಲ್ಪ ಇದ್ಮೇಲೆ ಬಫತ್ ಪೌಡರ್ ಪಾಡ್ದು ಮಲ್ದಿನಿ ಎಸ್ ಗೈಸ್ ನಮ್ಮ ಬೆಚ್ಚ ಎಗ್ ಮಸಾಲ ರೆಡಿ ಆಗ್ತಂದು ತುಲೆ ಬೆಚ್ಚ ಎಗ್ ಮಸಾಲ ಶೋಕ್ ಇದುಂಡು ಇಂದತ್ತ ನಮ್ಮ ಟೇಸ್ಟ್ ತೂಕ ಟೇಸ್ಟ್ ಹೆಂಚೊಂಡು ತೂಕ ಒನಸದೊಟ್ಟಿಗೆ ಟೇಸ್ಟ್ ತೂಕ ಬಲೆ ಒನಸು ಮಲ್ಪುಗ ಎಸ್ ಏನಿತ್ತು ಒನಸು ಕುಲ್ಯ ನುಪ್ಪು ನಮ್ಮ ಮಲ್ದಿನಂಚಿನ ಎಗ್ ಮಸಾಲ ರೆಡಿ ಆತುಂಡು ತುಲೆ ನಮ್ಮ ಉಣ್ಕ ಇತ್ತೇನು ಒನಸು ಕುಲ್ದೆ ಬಲೆ ಟೇಸ್ಟ್ ತೂಕ ಸೂಪರ್ ಆತುಂಡು ಫುಲ್ ಅಂದೇನು ಟ್ರೈ ಮಲ್ಪಲೆವರ ಮಸ್ತ್ ಈಸಿ ಉಂಡು ಸಿಂಪಲ್ ಆ್ಯಂಡ್ ಬೆಸ್ಟ್ ಮಸ್ತ್ ಒಂಜಿ ಈಸಿ ಉಂಡು ಎಸ್ ಗೈಸ್ ಎನಿತ್ತ ವಿಡಿಯೋ ನಿಕ್ಲಿಕ್ಕೆ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲೆ ಅಂಚೆನೆ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ಪಲೆ ಅಂಚೆನೆ ಶೇರ್ ಮಲ್ಪರೆ ಮದಪೊರ್ಚಿ ಅಂಚೆನೆ ಏರ್ ಮಾತ ಹೊಸದು ಬತ್ತಿತ್ತರ್ಡ ಹಾಕಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಎಂಕ್ಲ ಚಾನಲನ್ನು ಅಂಚೆನೆ ಎನಿತ್ತ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಪಾಡ್ಲೆ ಅಂಚನೆ ಬೇತೆ ಟೈಪ್ಡು ಅಂಡಲ್ಲ ಪಂಡ ಎಗ್ ಮಸಾಲ ಬೇತೆ ರೀತಿಡು ಒಂಚ ಮಲ್ಪೊಲಿ ಪಂದು ನಿಕುಲು ದಾಲ ನಿಕ್ಲೆಗ್ ಪ್ಲಾನಿಂಗ್ ಇತ್ತಂಡ ಇನ್ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ
ವೀಡಿಯೋ ತೂಲೆ ನಲ್ಲ ಹತ್ತು ವೀಡಿಯೋದೊಟ್ಟಿಗೆ ನೆಕ್ಸ್ಟ್ ಬರ್ಪ ಇನಿತ ವ್ಲಾಗ್ ನಾನು ಇಂಡಿನಿ ಎಂಡ್ ಮಲ್ತೊಂದುಲ್ಲೆ ಒಕ್ಕರ ಮಾತ್ರೆಗಳ ಸೊಲ್ಮೇಲೆ ಪನ್ನೊಂದು ಗುಡ್ ನೈಟ್, ಟೇಕ್ ಕೇರ್, ಬಾಯ್ ಬಾಯ್.